ರೂಪೇಶ್ ಹತ್ರ ಬಹುಶಃ ಅವು ಜನಕಲ್ನ ಆಶೀರ್ವಾದ ಇನ್ನು ಬರೀನ ಸಕ್ಸಸ್ ಆಂಡ್ ಬಹುಶಃ ಗಿರ್ಗಿಟ್ ಆದಪ್ಪು ಅಡಿ ಬೊಕ್ಕ ರಾಜ ಸಂಸ್ಥೆಗಳ ರೂಪೇಶ್ ಎನ್ನಡ ಒಂಜಿ ಪಣದಿತ್ತೇರು ಅವೊಂಜಿ ಸಿನಿಮಾ ಬರೋಣ ಅನ್ನೊಂದು ಅಡಿ ಬೊಕ್ಕ ಐತೆ ಸರ್ಕಸ್ ಮೂಜಿ ಸಿನಿಮಾಗಳ ಯಾನ್ ಸಂಭಾಷಣೆ ಬರೆ ಯಾನ್ ಸ್ಪೆಷಲ್ ಆದ ಯಾನ್ ರೂಪೇಶ್ಗೆ ಯಾನ್ ಥ್ಯಾಂಕ್ಸ್ ಮಾಡೋದಿಲ್ಲ ಬೊಕೊಂಜಿ ದಾದಂದು ಬಂದಾಗ ಮಸ್ತ್ ಖುಷಿ ಆಂಡ್ ಈ ವರ್ಷದ ನಮ್ಮನ್ನ ಸರ್ಕಸ್ದ ರೂಪೇಶನ ಸ್ಟ್ರಗಲ್ ಎಂದು ಬನ್ನೋಲಿ ಒಂಜಿ ಥಿಯೇಟರ್ ಜನಕುಲು ಬರೋಡಂದಾಂಡ ಸಾಮಾನ್ಯವಾದ ಬರ್ಪುಜೇರು ಆಗಲಿನ ಗ್ರೌಂಡ್ ಲೆವೆಲ್ ನಮ್ಮ ರೀಚ್ ಆಗೋಡು ಅವನು ಆ ಮಟ್ಟ ರೀಚ್ ಆಗ್ತಿರ್ ಬಂದಾಗ ಒಂದು ಹಳ್ಳಿ ರಿಕ್ಷಾಗೂ ಮೈಕ ಕಟ್ಟಿದು ಅನೌನ್ಸ್ಮೆಂಟ್ ಬಂತದ್ದು ಜನಗಳಿಗೆ ಐತ ಮುಖಾಂತರ ಪೂರಾ ಪ್ರತಿ ಆ ಓಣಿಗಳ ಪೋಪುಲಕ ಆ ರಿಕ್ಷಾ ಪೋದು ಪ್ರತಿ ಹಳ್ಳಿಗೆ ಮುಟ್ಟುದು ಬೊಕ್ಕ ಪ್ರತಿ ಒಂಜಿ ಆ ನಮೂನೆ ಪ್ರಚಾರ ಕೊಡಲಿ ಮಾತ ಮಂತದ್ದು ಇನಿ ಹಳ್ಳಿರ್ದು ಈ ಟಾಕೀಸ್ಗೆ ಬರ್ತದೆ ಪಿಕ್ಚರ್ನದು ಹೌಸ್ಫುಲ್ ಪ್ರದರ್ಶನ ಮಂದಿರು ಅಂಚಾದ ಬೊಗಮಣ್ಣೆಗಳು ಬ್ಯಾಂಗ್ಳೂರು ಪೋಯ ಹಂಗೆ ಬ್ಯಾಂಗ್ಳೂರ್ದ ಅನುಭವನ ಏನೊಂದು ಪಟೊಂದಿಲ್ಲ ಬಹುಶಃ ನಮ್ಮ ತುಳುತಗಳು ತೆಲುಪುವ ಆ ತುಳುತ ಕಾಮಿಡಿದು ಅಂಡ್ ಎಂಕುಲು ನೆಟ್ಟು ಕುಲ್ದುತ್ತ ಮಿತ್ ಕನ್ನಡದ ಪೂರ ಬಿಗ್ ಬಾಸ್ ಟೀಮು ರೂಪೇಶ್ನ ಮಾತಾಡ್ತೇರು ಐಟ್ ಬೊಕ್ಕ ನಮ್ಮನ ಕನ್ನಡದ ಆ್ಯಕ್ಟರ್ನಗುಲ್ಲ ಕುಲ್ದುತ್ತೇರು ಅಗುಲು ನಮ್ಮನ ತುಳುತ ಕಾಮಿಡಿನ ತೆಲುಪುನಗ ಭಾರಿ ಖುಷಿ ಅಣ್ಣ ಬಹುಶಃ ನಮ್ಮನ್ನ ತುಳುಕುಲೊಂಜಿ ಈ ನಮ್ಮನಿದೊಂಜಿ ಪವರ್ ಉಂಡಾತ ನಮ್ಮನೊಂಜಿ ಆತೊಂಜಿ ಖುಷಿ ಪಡೆಯಿರತ್ತ ಕನ್ನಡದಗುಲ್ಲ ತೂದು ಅಗುಲು ಲಾಸ್ಟ್ಗೆ ಪೂರ ಪಂಡೇರು ಆಗಲ್ಲ ಆ್ಯಕ್ಟಿಂಗ್ ತೂತುಲ ಎಂಗೆಲೆಗೆ ತೆಲ್ಕೆ ಬರೋದು ಒತ್ತುನೊಂದು ಭಾರಿ ಖುಷಿ ಅಂಡ್ ನಮ್ಮ ಬೇತೆ ಭಾಷೆನ ನಮ್ಮ ಪನೊಂದುತ್ತ ಐಟ್ ಕಾಮಿಡಿ ಪೂರ ತೂಲಿ ಐಟ್ ಕೆಲವು ಮತ್ತು ತುಳುಕು ಕನ್ವರ್ಟ್ ಮಲ್ಪ್ಲೇನ್ ಬಹುಶಃ ನನ್ನ ಏನ ಅವ್ರು ಪನ್ನಾಗ ನಮ್ಮನ ಭಾಷೆನ ಅಗುಲೊಂಜಿ ಕನ್ವರ್ಟ್ ಆಗ್ಲಕ ಅಗುಲ್ ಮನ್ಪುಲಕ ನಮ್ಮನ ಈ ಕಾಮಿಡಿಲೇನು ಅಂಚೆ ಬರ್ಪುಲಕ ಅವಡು ಪಂಡದು ಎನ್ನೊಂಜಿ ಆಸೆ ಭಾರಿ ಖುಷಿ ಅಂಡ್ ಸ್ಪೆಷಲ್ ಆದ 25ನೇ ದಿನ ಮೊಟ್ಟ ಬರೋದುಂಡು ಇನ್ನೊಂಜಿ ಖುಷಿತ ವಿಷಯ ಸಕ್ಸಸ್ ಮೀಟ್ ಮಂತಂದುಲ್ಲ ಮಾತೆರೆಗ್ಲ ನೆಟ್ ನಿರ್ಮಾಪಕರಿಗೆ ಅವಡು ಅವತ್ತಂದೆ ಸ್ಪೆಷಲ್ ಆದ ಒಂಜಿ ಡೈರೆಕ್ಟ್ರ್ ಅದು ದಾದಾಪೂರ ಮನ್ಪೋಡ ಸ್ಟ್ರಗಲ್ ಆರು ಮನೆ ಬ್ಯಾಂಗ್ಳೂರು ಬತ್ತದಿಲ್ಲ ಪನೊಂದುಲ್ಲೇರು ಕುಲ್ಲೆ ಇನ್ನಿಲ್ಲ ನಮ್ಮ ಪ್ಯಾಕೇಜ್ ಪೋಯಿ ಕಾಂಡೆಂದು ಪನೊಂದುಲ್ಲೇರು ಅಂಚ ಆತು ಒಂಜಿಗಳಿಗೆ ಕುಲ್ಲಂದೆ ಪ್ರತಿ ದಿನಲ ಜನಕ್ಲೇನ್ಬೋದು ಮೀಟ್ ಆದು ಅಗಡ ಪಾತಿರ್ದು ಎಂಚಾಣ ಬರ ಕೇಣದು ಆರು ಮಸ್ತ್ ಸ್ಟ್ರಗಲ್ ಮಲ್ದೇರು ಬಹುಶಃ ನೆಟ್ ಒಂದು ಪೂರ ಇರ್ನ ಸ್ಟ್ರಗಲ್ಗೆ ದಿಕ್ಕಿನ ಪ್ರತಿಫಲ ಅಂದೇನು ವಿಶೇಷವಾದ ನಿಗಲಿಗೆ ಪತ್ರಿಕಾ ಮಾಧ್ಯಮ ಆದಪು ದೃಶ್ಯ ಮಾಧ್ಯಮ ಆದಪು ನಿಗಲಿಗೆ ಬೊಕ್ಕರ ಅಭಿನಂದನೆ ಪಡೆದು ತುಂಬ ಥ್ಯಾಂಕ್ಸ್ ಪನೊಂದುಲ್ಲೆ ರೂಪೇಶ್ ಎಂಗೆ ಬೊಕ್ಕರ ಇರಿಗೆ ಯಾನು ಥ್ಯಾಂಕ್ಸ್ ಪನೊಂದುಲ್ಲೆ ಎಂಕೊಂದು ಅವಕಾಶ ಕೋರ್ನೆ ಮಾತಿರಗಲ ಐದಪ್ಪು ನವೀನ್ ಆದಪ್ಪು ನವೀನ್ ಯಾನು ರೂಪೇಶ್ ಮಸ್ತ್ ಪಾತೇನಾಗ ಸ್ಕ್ರಿಪ್ಟ್ ವರ್ಕ್ ಆದ್ರು ಮಸ್ತ್ ಲಡಾಯಿ ಮಲ್ತಂದು ಲಾಸ್ಟ್ ಚರ್ಚೆ ಮಲ್ತದ್ದು ಬೊಕ್ಕ ಫೈನಲ್ ಒಂದಿತ್ತು ಪ್ರತಿ ಊರಿಲ್ಲ ಎಂಗಲ ಭೋಜಣ್ಣೆ ಅರವಿಂದ್ ಅಣ್ಣೆ ನವೀನ್ ಅಣ್ಣೆ ಪೂರಗುಲ್ಲ ಅಂಜನೆ ಪ್ರೊಡ್ಯೂಸರ್ ಅನಿಲ್ ಅಣ್ಣೆ ಮಂಜುನಾಥ್ ಅತ್ತವರು ಸುಧಾಕರ್ ಅಣ್ಣೆ ಮಗಳ ಮಾತೆರೆಗಳ ಏನು ಥ್ಯಾಂಕ್ಸ್ ಬಂದಿಲ್ಲ ಸಂದೀಪು ಮಗಳ ಮಾತೆರೆ ಥ್ಯಾಂಕ್ಸ್ ವಿಶೇಷವಾದ ಬಾಲ್ಯರು ಜಗನ್ನಾಥ್ ಶ್ರೀ ಬಾಲ ಎರೆಗಳ ಏನು ಥ್ಯಾಂಕ್ಸ್ ಮಾಡೋದಿಲ್ಲ ಮಾತಾ ಟೀಮುಗಳ ಮಾತೆರೆಗಳ ನಮಸ್ಕಾರ.